ಸೊಲ್ಮೇಲೆ ಮಾತಿರಗ್ಲಿ ಎಂಚಲ್ಲರು ಪೂರ ಇನ್ನೊಂದು ಸ್ಪೆಷಲ್ ಒಕೇಶನ್ ದಾದ ಬಂಡ ಚುನ್ನೆ ಒಲ್ಲೆ ಅಲ್ಲ ಚುನ್ನನ ಬರ್ತ್ಡೇ ಅಂಚಿತ್ತೆ ಸುರು ಕೊಳಲಿ ಪೋಪುನ ಕಾಯಿಗೆ ಗೊತ್ತುಚ್ಚಿ ಆಯ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಓಲು ದಾದ ಬಂದಾಯ್ತು ಹಾಲ ಗೊತ್ತುಜ್ಜಿ ಕೇಕ್ ಉಂಡು ಪಂದುಲ ಗೊತ್ತುಜ್ಜಿ ಜಸ್ಟ್ ಕೊಳಲಿ ಪೋಪುಂದು ಗೊತ್ತುಂಡ್ರು ಐದಕ್ಕ ಚಿಕ್ಕಿನಡೆ ಕೊರಗಚ್ಚನ ಕೋಲ ಪೋಪುಂದು ಪಂತದೆ ಆ ಕೋಲ ಪೋಪನಿಚಿನ ಗೊತ್ತುಜ್ಜಿ ಬಟ್ ಸುರು ಕೊಳಲಿಗೆ ಪೋಪುನು ಐದು ಬೊಕ್ಕದ ತೂಂದು ಬಲೆ ಹೆಂಚಿನ ಒಂದು ಇಡಲ್ಲವೇ ಒಯ್ ಹಿಂಗೆ ಇತ್ತು ಪೂಜೆ ಎಲ್ಲ ರೆಡಿ ಆತ ಹಿಂಗಲ್ಲಿ ನೀ ಡ್ರೆಸ್ ಕೋಡು ಮೊಕ್ಕುಲಿನಿ ಬರ್ ಪೂಜೆರಿಯ ಗಂಟೆ ಐನ ಒಂದು ಬತ್ತು ಲೇಟ್ ಆಂಡ ಆಲ್ರೆಡಿ ನಡಕ್ ಬರ ಪಿದಾಡ್ಗ ಸುರು ನಮ್ಮ ಕೊಳಲಿ ರಾಜರಾಜೇಶ್ವರಿ ಅಮ್ಮನ ಪಾದಗಡ್ಡ ಊರಂದು ನಿಜವಾದ ನೀತೆ ಎಂಕುಲಿತೆ ಫಸ್ಟ್ ಇಲ್ಲಲ್ಲಿ ಮೂರು ಪಾಯಸ ಮಲ್ತದೆ ಗಡ್ಡ ಮೂರು ಪಾಯಸ ಮಂತದೆ ಅಂಚೆನ ಒಂತೆ ಪಾಯಸ ದೀತೆ ಬಾಕಿದ್ದೇನೆ ಫ್ರಿಜ್ ಹಿಡ್ದಿದ್ದು ಬಿಟ್ಕ ಅಂದು ಪೊಯ್ಸರು ದೇವಸ್ಥಾನದ ಬತ್ತ ಮತ್ತೆ ದೇವಸ್ಥಾನದ ಒಂಜಿ ಬಾಲದ ಒಂಜಿ ಪೂಜೆ ಮನ್ಪದು ಮುಲ್ತುರ್ದ ಕಪಿದಾಡ್ನ ಆಯುಷ್ ಗೊತ್ತುಜ್ಜಿ ಎಂಕ್ಲು ದಾದ ಸೆಲೆಬ್ರೇಷನ್ದ ಪ್ಲ್ಯಾನ್ ಮಲ್ದ ಬಂದು ಸರ್ಪ್ರೈಸ್ ಆಗಿನಿ ಸೆಲೆಬ್ರೇಷನ್ ನಿಕ್ಲೆ ತಮ್ಮನೆಲ್ಲ ಟೈಟಲ್ ತುದೆ ಗೊತ್ತಾದಿಪ್ಪು ನಮ್ಮಿನಿ ಒಂಜಿ ಆಶ್ರಮಗ ಪೋಂದಿಲ್ಲ ಆಯ್ನ ಬರ್ಡೇ ಅವ್ರು ಸೆಲೆಬ್ರೇಟ್ ಮನ್ಪರೆ ಯಾನಿಕ್ಲೆಡ್ ಮುರಾಡೊಂಜಿ ವ್ಲಾಗ್ಡ್ ಪಂಡದಿತ್ತೆ ತೊಕ್ಕೊಟ್ಟು ಬೈದೆ ಇದು ಓಡೆ ದಾದ ಅಂತ ಪನ್ಪುಜಿ ಒಂಜಿ ವ್ಲಾಗೆ ಬರ್ಪುನೊಂದು ಸೊ ಇನ್ನಿದೆ ಬೈದ ಇನ್ನು ಅಡೆ ಪೋಪ ಅವಳು ಸೆಲೆಬ್ರೇಷನ್ ಅವಳು ಎಲ್ಲೆಂಕು ಸಂಡೆ ದೆಕ್ಕಂದು ಬುಕ್ ಮಂದಿನಿ ಅಂಡ ಸಂಡೆ ಅವ್ಳು ಲಂಚ್ಲ ಡಿನ್ನರ್ಲ ದಾದಿತ್ತು ಬೊಕ್ಕ ಎಂಕ್ಲ ಖುಷಿ ಅನ್ ಬರ್ಡೇ ದಾನಿ ಒಂಜಿ ಎಡ್ಡೆತ ಬಂದು ಅಂಚ ನಮ್ಮ ಅಡಿಗೆ ಮಂತು ಕೊನೊಪ್ಪು ನೆಟ್ಟಿತ್ತ ಬಟ್ ಅವಳು ಕೊನೆ ರಿಜ್ಜಿ ಅಂಚಿತ್ತೆ ಕೇಕನ್ ಪೂರ ಪತ್ತೊಂದು ವನಸ್ತ ಪೂರ ವ್ಯವಸ್ಥೆ ಆತುಂಡು ಅಂಚ ನಾನೈತೆ ಪೋದವಳು ಸೆಲೆಬ್ರೇಷನ್ ಕೇಕ್ ಕಟ್ಟಿಂಗ್ ಕೇಕ್ಲಿತ್ತೆ ಪೋನಾಗ ಪಿಕ್ ಮನ್ ದೆತ್ತೊಂದು ಕೋಡು ಏನನ ಇನ್ನಿಕ್ಲೆ ಫುಲ್ ಇಂದುಲ ತೋಚ್ಪಾಯ್ರಾಯ್ಜ ನಿಮಗೆ ಸೂಡಿ ಬರ್ಲಿ ಅವಾಗ ಲೇಟಲಾಣ ಮಸರದು ಪಾಡಿನಿ ಮಸರ ಅಂಡೆ ಐನ ಅಂಡತ್ತ ಬಂದ ಐನತ್ 4 ಪಿದಾರ್ದೊಡು ಕರೆಕ್ಟ್ ಆತು 1 ಗಂಟೆದ ಸಾದಿ ಉಂಡು ತೊಕ್ಕೊಟ್ಟು ಪೋಯರೆ ಅಂಚ ಉಲ್ಲ ತೋಚ್ಪಾಯ್ರಾಯ್ಜಿ ತೂಕನ ನಾವು ದಾದ ಎಂಕುಲ್ ಮುಲ್ ರೀಚ್ ಆಯ ಆಶ್ರಮ ಚುಮ್ಮಿಗೆ ಕಾತೊಂದುಲ್ಲ ಅಕ್ಲು ಏಲೆಕ್ ಬರ್ರೆ ತಂತೇರು ನಮ್ಮ ಏಲೆಕ್ ಇತ್ತು ದೊಡ್ಡವಳು ಪೂಜೆ ಒಂದುಂಟು ನಮ್ಮ ರೀಚ್ ಆದಾಂಡು ಚುಮ್ಮಿನ ಅಕ್ಲೆ ವೇಟಿಂಗ್ ಕೇಕ್ ಅಕ್ಲೆಡ ಉಂಡು ಬೊಕ ಚುಮ್ಮಿ ಬೊಕ ಜೋಕುಲುಲ್ಲೇರು ಪೊಯ್ ಇಂಕುಲು ಆಜಾರಕ್ಕೆ ಬರ್ಬೇಕಂತ ಅಕ್ಲು ಏಲೆಕ್ಕೆ ಬಂದಿನಿ ನಾನು ಇಂಕುಲು ಆಜಾರೆ ಬಂತ ಬಟ್ ಲೇಟ್ ಆಳ ಕತ್ತಲಂಡಿ ಜನ ನೆಟ್ಟೆ ಪೂರ ಶೋಕ್ ಇತ್ತು ಪ್ಲೇಸ್ ಶೋಕ್ ಫೋಟೋ ಶೂಟ್ ಬಂದೊಲಿ ನಿಕ್ಲೆಗ್ಲು ಒಂಜಿ ಶೋಕ್ ತೋಜದಲ್ಲಿ ದಾದ ಕತ್ತಲಾಂಡತ್ತ
तुला ಎಂಕುಲ್ ನಿಜ ಅದು ಎಂಕ್ಲೇನ್ ಕಾಪೋಡು ತುಲ ಅಕ್ಲೇನ್ ಕಾಪುಲ ಕಾಂಡು ತುಲ ತುಲ ಮೊಗಲ್ನ ಅವಸ್ಥೆ ತುಲ ಕೂಡ ಗೇಟ್ ದೆಪ್ಪರ್ಲೆ ಆನ್ ಬರೋಡು ತುಲ ಅಲ್ಲ ಸೀದಾ ಕೂಡ ಬುಡ್ದು ಪೋಯಿನಿ ಚುನ್ನ ಅತ್ತೆ ಒಂಚೂರು ಬೇಗ ಬರ್ರೆ ಬಲ್ಲಿತ್ತು ನನಕ್ಲೆಗ್ ತೂಲಗೆ ಸೀದಾ ಪೋಯಿನಿ ಕೂಡ ಮಕ್ಳಿಗೆ ಗೇಟ್ ದೆಪ್ಪೋಡು ಕೂಡ ಅಲ್ಲ ಹೋಲುಂಡು ಆಯ್ ವಯಸ್ಸಕ್ಕ ಡೆಕೋರೇಷನ್ ಗೊತ್ತಾನು ಓ ಬಾಡ್ರೆ ಅದೊಂದು ಬಲೂನು ಫುಲ್ ಇದಕ್ಕೆ ಅವ ಏನ ಪುದಾರಿಯಾ ಅಗ್ಲಡ ರೆಡಿ ಉಂಡಿ ಪೂರ ಉರಿಪ್ಲೆ ಬಜೆಟ್ ಅಲ್ಲ ಇಷ್ಟು ದಾನೆ ಬೇರೆ ಮೂಲ ಕಟ್ಟರೆ ಕೊಡ್ತೀರಿ ಗಂಟೆ ಮೂಲ ಅಲ್ಪ ವೈದ್ಯ ದೂರ ವೈದ್ಯ ಹೆಂಚಿನ ಅವಸ್ಥೆ ಕೂಡ ಹೆಂಗೆ ನೆರಪೇರು ನೆರಪುನತ್ತು ನಿಕ್ಕು ದಡ್ಡ ಪಾಡೋಡು ಕಿಶಾನಿಗೆ ಕೇಕ್ ದೀಪ ನೋಡ್ಚಾ ಕೇಕ್ ದೀಪ ನೋಡ್ಚಾ ವೈಶಿತೆ ಇಂಬೆ ರೈಸೇರ್ನೇ ಬರ್ಪುನು ಮಾರ ಕಿಶನ್ ಆಯ್ ಗೊತ್ತುಂಡು ಜಾಗ್ರತೆ ಚುನ್ನ ಅದು ಮಲ್ಲ ಆಯನಯ ಮಲ್ಲ ಆಯನ ಬರ್ಡೇ ಕೇಕ್ ಎಲ್ಲಿಯವ ಜೋಕ್ಲೆ ತಿನಿಯರಂದು ಪ್ಲಾಸ್ಟಿಕ್ ಬಿಸದಿ ಗೊತ್ತಿಲ್ಲ ಸ್ಪಾರ್ಕಲ್ ಉಂಟು ಸ್ಪಾರ್ಕಲ್ ಉಂಟು ಓಡೆ ಉಂಟು ಚಾಕ್ಲೇಟ್ ಒಳ್ಳೆ ಪರವಾಗಿಲ್ಲ ಮ್ಯಾಮ್ ಕೊಟ್ಟಿಗೆ ಒಂದು ಜರಗೆ ಇದ್ದಿದ್ದಾಗೆ
ಕುಂಬಾರ ಒಂದು ಇಲ್ಲೇ ಈ ರೀತಿ ಮಲ್ಲೇಜ್ ಹೆಂಗೆ ಹೋಗ್ತಿಲ್ಲ ಎಂಕುಲ್ ಮಲ್ಲೇಜ್ ಬರ್ಡೇ ಟು ಯು ಬಾಯಿಗೆ ಬಾರ್ದ ಇಟ್ಟು ನೀವು ಓಡಿಸಿ ಬಾಯಿಗೆ ಬಾರ್ದ ಇಟ್ಟು ನೀವು ಚುನ್ನ ಚುನ್ನ ಹಂಚಿ ಬಂದಿದ್ದು ಮೊಕಲ ದಾದ ಪೆಟ್ಟು ದಾದಯವ ಅನ್ನ ಮಗ ಕಾನಮ್ಲೆ ಪೂಜಿನಿ ಜೋಕ್ಲೆ ಕಟ್ ಮಾಡಿ ಉಂಡೆ ಮಗ ಶೂಟಿಂಗ್ ಇದ್ದ ಹೌದು ನಾಯಿ ಮರಿ ಜೊತೆ ಆಡುದು ದೆಪ್ಪುಗ ಚುಮ್ಮಿ ಬಲ್ಲ ದೆಪ್ಪುಗ ದೆಪ್ಪುಗವೇನು ಡೆಕೋರೇಷನ್ ಡೆಕೋರೇಷನ್ ದೆಪ್ಪುಗ ಡೆಕೋರೇಷನ್ ಪನು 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 ದಯ ಬಲ್ತೀನಿ ಇವತ್ತು ನಮ್ಮ ಅನ್ನ ಸಂತರ್ಪಣೆ ಹೆಂಗ್ ಅನ್ನದಂತ ನಮ್ಮ ಪೋಯ್ ಬಲ್ಲ ಬಲ್ಲೆ ಮಾರ ಗ್ರೂಪ್ ಸೆಲ್ಫಿ ದೆಪ್ಪುಗ ಅಂತ ಎಂಗ್ಲೆ ಪೂರ ಪತ್ತೊಂದ ನಾನು ಕೇಕ್ ಕಟ್ಟಿಂಗ್ ಮೂಲೆ ಒಂದು ವಿಡಿಯೋ ಸೂಪರ್ ಅದ ಪಗೆಳ್ಳು ಅಂತ ಬೇಗ ಬೈದನು ಶೋಕಿತ್ತು ಪ್ಲೇಸ್ ಅಂದ ಫುಲ್ಲಾಗೆ ಶೋಕ್ ಆಲ್ ಬರ್ತಿದ್ದೆ ಹಾಂ ದಿಯಾನ್ ಕುಲ್ಲಾಗನ ಅಂದತ ಚುಮಿ ಏರೇನು ಕುಲ್ಲ ಅವನು ಅದೇ ಚುಮಿ ಏರೇನು ಕುಲ್ಲ ಅವನು ದಿಯಾನ ದಕ್ಷಣ ಎಬ್ಬ ಅಂದ ಹಂಗೆ ಬರದೆ ಇದ್ದಿಲ್ಲ ನೋಡೇ ಕೊಡಲಂದು ವೇಸ ವಯಸ್ಸು ದೆಂಗುನು ಇನ್ನಿತ ಬರ್ತ್ಡೇಗ್ ಅನ್ನದಾನ ಮಂದಿ ನಂಚಿನ ನಮ್ಮ ರಶ್ಮಿ ಸಾಲಿಯಾನ್ ಮೇರೆಗ್ ಮೇರೆನ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಾಡ್ಕೊಡೊಂದು ಕೇನೊಂದಿಲ್ಲ ಲೈಕ್ ಕೊರ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಯಾನಾಳ ಬಂತು ಅವು ಆನನ ಅದಿ ಚುಪಿ
ಎಂತದೆ ನಿಂಬೆ ಮಲ್ಲ ನಂಜೆಲ್ಲ ಮಗಳು ಒಂಚೂರು ಬೇಗ ಬೈದು ನಾ ಕೂಡ ಒಂಚೂರು ಪಾರ್ಟ್ ಇತ್ತಂಡು ಗ್ರಿಲ್ ಏನ ಗ್ರಿಲ್ ಸ್ಟೋರೀಸ್ ಈ ರಾಸನೆ ಗುಟ್ಟಲಿ ಒಳಗೆ ಗೋಂಬೇರ ಮಲ್ಲ ಕುರೆ ಒಂಜಿ ಪಾರ್ಟಿ ಬರ್ರ ಅವನು ನನ್ನ ಪೊಳಲಿ ಜಾತ್ರೆಗೆ ಅತ್ತೆ ಮಗ ಬರ್ಬೇಡ ಬಲ ರಾಮ್ ರಾಮ್ ಗಾಡಿ ದಿಲೆ ಕೊನೋಲೆ ಅಲೆ ಕಜಾವ್ ಪಾಡೋರ್ಚಿ ಕೊನೋಲೆ ಹೆಲ್ಮೆಟ್ ಇಪ್ಪಾಡ ಜೋಕುಲ್ ಗೊಬ್ಬು ಗೇಟ್ ಜೋಕುಲ್ ಪಾಡುವೇರು ನಮ್ಮ ಬಿದಾಡ್ಗರ ಬಾಯ್ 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 ರಾಮ್ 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 ತೂಲ ಪೆಚ್ಚಿಲ್ಲ ಯಾಕಲ್ಲ ಹಾ ಬಾಯ್ ಬಾಯ್ ಎಂಕರು ಇಲ್ಲ ಇಲ್ಲಾಗ ಬತ್ತ ಮಸ್ತ್ ವಿಷಯ ಎಂಕಿ ಸಲದೆ ನಾನು ಎನ್ನಿದೆ ಇಜ್ಜಂಡ ಎಂಕು ಮುರಾಣಿ ಪೋದು ಬತ್ತಿತ್ತ ಇದ್ದಕ್ಕ ಎಂಕಲಂಜಿ ಎಂದ ಇತ್ತಲ್ಲತ್ತ ಎಂಚಿನ ಅಂಕಲ್ನ ಅವು ಏಪ ಅಂತ ಗೊತ್ತಿದ್ದೆ ದಾದನ ಬಗ್ಗೆ ಇದಕ್ಕ ಫಿಕ್ಸ್ ಪುರ ಆದಿಜ್ಜಂಡು ಪಂಡ ಎಲ್ಲದ ದಿನ ಕೇಂದಿತ್ತಿನದ ಸಂಡೆದ ಬಟ್ ಇನಿಯೇ ದಿಕ್ಕಿನ ಮಸ್ತ್ ಖುಷಿ ಇನಿಯೇ ಒಂಜಿ ಮಲ್ತಿನ ಬಗ್ಗೆ ದಾದ ಪಂಡೊಂಜಿ ಇಂಚ ಅನಾಥಾಶ್ರಮ ಸೆಲೆಬ್ರೇಟ್ ಮಾಡ್ತಿನ ಒಂಜಿ ಅವು ಖುಷಿಯೇ ಬೇರೆ ಎಂಚಾಂಡಿಯೇ ಭಾರಿ ಖುಷಿ ಅಂಡ್ ಬೊಕ್ಕ ನನಲ್ಲ ಏಪಲ ಅಂಚಿ ಪೋಂಡ ಪೋಂದಿಪ್ಪೋಡು ಬಂದಾತ್ನ ಜೋಕ್ಲೇನ್ ಪ್ರತೂನಾಗ ಬೊಕ್ಕ ಇತ್ತ ಎಂಕ್ಲೆ ಕಡೆ ಪುರಾಲು ಪೋದು ಇಲ್ಲಡೆ ಬರ್ತದೆ ಪಾಯಸ ತಿನ್ನೋಡು ಎತ್ತೀನಿ ಬೊಕ್ಕ ಲೇಟ್ ಆಂಡತ ನಾನು ಹೆಚ್ಚ ಲೇಟ್ ಮಂತ್ರ ಜೋಕ್ಲೆ ವನಸ್ತ ಟೈಮ್ ವನಸ ಅವಡ್ಚ ಅಂಚ ಬೊಕ್ಕ ಪೋಯಿನಿ ನಾನು ತಿಲ್ಲದೊಂಚೂರು ಪಾಯಸ ತಿನ್ನೋಡು ಬೊಕ್ಕ ಇತ್ತ ಬರ್ಡೇ ಬೈಡೋಕೆ ಹೆಂಗ ಅದಕ್ಕೆ ದಕ್ಷನ ಗಿಫ್ಟ್ ಉಂಡು ದಕ್ಷ ಒಂಜಿ ಗಿಫ್ಟ್ ಬರ್ತಂಬ ಚಾಕ್ಲೇಟ್ ಕಂಡಲ್ಲ ಅಮ್ಮೇರು ಚಾಕ್ಲೇಟ್ ಕಂದೇರತ್ತ ಫಾರಿನರ್ದು ಏನು ಬೇಕು ಎಂಜ ನೆನಪು ಮಾಡ್ದೆ ಕಂಡ್ರೆ ಮರತ್ತೇನೆ ಅಯ್ಯ ಬರ್ಡೇ ಬಾಯ್ ಒಂಜಿ ಡ್ರೆಸ್ ಚೇಂಜ್ ಮಾಡ್ತದ ಲಾಂಡ ಒಂಜಿ ಸರಿ ದೆಪ್ಪೆರ ಬಲ್ಲಿತ್ತನ ನಮ್ಮ ಒಂಜಿ ಫುಲ್ ದೈದಿನೇ ಜಿಮ್ಮೆ ಒಂಜಿ ಫುಲ್ ದೈದಿನೇ ಬಲ ಅಂಚೆನೆ ಬಲ ಬಲ ನೇ ಪಾಯಸ ಕಂಡೆ ಫುಲ್ ಪಾಯಸ ಬರಲ್ಲ ಅಲ್ಲ ಪೂರ ದೆತ್ತುದ ಆಗ್ತೇನೆ ಪೂರ ಏಸು ಚೇಂಜ್ ಆಗ್ತೇನೆ ನಾನು ಮಾತ್ರ ಏಸುಡುಲ್ಲೆ ಅದು ಅಮಸರ ಏನೇ ನಿಕ್ಲವನಿಗೆ ಎಂದು ಕೊರ್ರೆ ಬಲ್ಲಿತ್ತದೆ ಪಾಯಸ ಇಲ್ಲದ ಒಂದು ಎಂಚಿ ನೆನಪು ಮಲ್ತೀನಿ ಕೇಕ್ದು ಒಂಜಿ ಮಿಸ್ಟೇಕ್ ಆಂಡ್ ಪಂಡ ಅವು ಆರ್ಡ್ರ್ ಮಲ್ತಿದ್ದೀನಿ ಇಂಬೆ ಆಯ್ನ ಚಿಕ್ಕ ಅಂಚ ಆಯ್ ಕಲ್ಲರ್ ಪಂತಜಿ ಎಂಕ್ಲು ಡ್ರೆಸ್ ಇಪ್ಪತ್ತು ಮಲ್ಲೇಜ್ ಕಲ್ಲರ್ ಮುಖ್ಯ ಆಗ್ತದ ಎಂಜ ನೆನಪು ಮಲ್ತೀನಿ ಎಂಚ ಆಂಡ್ ಬೇ ಚಿಕ್ಕ ಖುಷಿ ಆಂಡ ಆಯ್ಗ ಗೊತ್ತೇ ಜನ್ ಬಾ ಏನಿಗೆ ಗೊತ್ತಿತ್ತಂಡ ಹಾಂ ಸತ್ಯ ಸತ್ಯ ಗೊತ್ತಿತ್ತು ನಾನು ಗೊತ್ತಿದ್ದಾಂಡ ಪಾಡು ಮೂಲೆ ಮಾಡ್ಲೆ ನಮ್ಮಡ ಉಂಡ ಸ್ಟಿಕ್ಕರ್ ಬೇಕು ಆವ ಪಂಡ ನಾನು ಒಂಚೂರು ಆಯ್ಗ ಒಂಚೂರು ಸ್ವೀಟ್ ಕೊಡ್ತು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪಗ ಬರ್ತ್ಡೇಗ ಪಂಡ ಇಂಥ ಓಕೆ ಪಂಡ ಎಲ್ಲರ ವ್ಲಾಗ್ ಟಿಕ್ಗನ್ನ 15 ಟೇಕ್ ಕೇರ್ ಬಾಯ್